ಹಾಯ್ ಫ್ರೆಂಡ್ಸ್ ಮತ್ತೆ ಎಂಚಲ್ಲ ಒಂತ ಎದುರು ಬಂದಲ್ಲಿ ಇದಾಯ್ತೆ ತಿರುವು ಬನ್ನಿ ಯಾವ ಹಾಯ್ ಫ್ರೆಂಡ್ಸ್ ಮತ್ತೆ ಎಂಚಲ್ಲಾರು ಯಾನು ಹುಷಾರಿಲ್ಲ ನಿಕ್ಕೆಲ್ಲ ಹುಷಾರಿಲ್ಲ ರೀ ಅನ್ನದ ಈ ದೊಡ್ಡ ಕೆಲವೊಂದು ಪ್ರಶ್ನೆಲಿಕ್ಕೆ ನೋಡೊಂದಿಲ್ಲ ಅವ್ದಾಯ್ತಂದು ನಿಕ್ಲೆ ತೂ ಅನ್ಬಲ್ಲಿ ಸುಮಾರು ದಿನ ಅಂಡತ್ತ ಫ್ರೆಂಡ್ಸ್ ದೊಡ್ಡ ಪ್ರಶ್ನೆಗೆ ಏನಂದೆ ಇನಿಕೇನ್ಗ ಅವ್ದಾಯ್ತಂದು ನಿಕ್ಲೆ ತುಲಿ ಕೆಲವು ತುಳುತ್ತ ಪಾತೆರಲ್ಲಿ ಉಂಡತ ಫ್ರೆಂಡ್ಸ್ ಆಯ್ತಾ ಅರ್ಥನೇ ದೊಡ್ಡ ಫ್ರೆಂಡ್ ಬೇ ಪಾತೆರ ಯಾನ್ ಪಂತೆ ಆಯ್ತಾ ಅರ್ಥಲೇನು ದೊಡ್ಡ ಪಂತೇರು ಫುಲ್ ವಿಡಿಯೋ ತೊಂದಲೆ ಫ್ರೆಂಡ್ಸ್ ಫಸ್ಟ್ ಬಾಯ್ತನೆ ಬದುಕುವೆ ಒಂಜಿ ಅಜ್ಜಿಲೊಂಜಿ ಪುಲ್ಲಿಲ ಇತ್ತೇರಿಗೆ ಆಯೆ ಪುಲ್ಲಿಯೊಲ ಪೋದು ಬಂಗಾರ ಕಂಡುದು ಬತ್ತದನಾಗ ಪೊಲೀಸ್ ದಾಖಲೆ ಬೇರೆಸ್ದು ನಡ್ಪೇರು ಪೊಲೀಸ್ ದಾಖಲೆ ಬೇರೆಸ್ನ ಬೇವತ್ತು ಒಂಜಿ ಗೂಡ್ದೊಲೆ ನೂರ್ದು ಹೋದು ಕುಳ್ಳುದು ಪೊಲೀಸ್ ದಾಖಲೆ ಬತ್ತಿಗೆ ಏನಾಗ ಈ ಅಜ್ಜಿದಾಯ್ತು ಅನ್ಬಿಡು ಬಾಯಿತನೇ ಬದುಕು ಎಂದು ಅಜ್ಜಿ ಬಣ್ಪುಡು ಅದನ್ನ ಪುಲ್ಲಿಗೆ ನೆನಪಾಪುಡು ಬಾಯಿ ತೊಳೆ ಪಾಡ್ಕ ಅಂದು ಐನು ಬಾಯಿ ತೊಳೆ ಪಾಡ್ದಪ್ಪ ಪಿದೈ ಬರ್ಪಿ ಪಿದೈ ಬತ್ತಾನೆ ಪೊಲೀಸ್ ದಾಖಲೆ ತನಿಖೆ ಅನ್ಪುನಾಗ ಆಯ್ನ ಬಂಗಾರದ ಹಳೆ ಇಪ್ಪುಜಿ ಅಂಚ ಕಂಡುದು ಏನಂದು ఆయన ಬಿಡ್ತೇವೆ ಐಕ್ ಬಾಯಿತನೇ ಬದುಕು ಏನಂದು ಪನ್ಪುನೊಂಜಿ ವಾಕ್ಯವು ಎಲ್ಲ ಸುನಾಮಿ ಬರ್ಪುಂಡು ಕಡಪೆಗಲ್ಲ ದಕ್ಕೆಗೆ ತುಂಬರಿ ಎಲ್ಲ ಸುನಾಮಿ ಬರ್ಪುಂಡು ಇಲ್ಲದ ಸಾಮಾನು ಪೂರ ಪಕ್ಕುನದು ದಕ್ಕದೆಗೆ ಐಟು ಒಂಜಿ ಕಡಪೆಗಲ್ಲ ಊರಿಂಡು ಎಂತಿ ಇಲ್ಲ ನನಂದು ಒಂಜಿ ಜೀಪನೆ ದಾಯಿದಂಡೆ ಇಲ್ಲ ಕೊಂಡು ಬೀಳ್ದಲ್ಲ ಪಡಿಗೆ ಮಣದಾನಿ ಸುನಾಮಿ ಇಜ್ಜಿ ಐಕ್ ಎಲ್ಲದ ನೆನ್ನು ಪೂರ ನಮ್ಮ ಇತ್ತ ನೆನಪೆರ ಬಲ್ಲಿಂದು ನಮ್ಮ ಎಲ್ಲೇನು ನಂಬುದು ಬದುಕೆರ ಬಲ್ಲಿ ಐಕೊಂದು ಒಂಜಿ ಎಡ್ಡೆ ಉದಾಹರಣೆ ಗಂಡನಿ ಕುಂಟು ಕೊಂದರ್ಪೆ ಪಂಡದು ಬೊಡೆದ್ದು ಸೀರೆ ಪೊತ್ತದು ಕುಲ್ಲುದಲಿಗೆ ನೆತ್ತ ಅರ್ಥದಾಯ್ತಂಡ ಬೊಡೆದಿ ಪಲ ಪನ್ಪಾಲು ಸೀರೆ ಕೊಂದಲೆ ಎಂದು ಐಕ್ ಒಂಜಿ ದಿನ ಪನ್ಪೇಂಬಿ ಯಾನ್ ಇನಿ ಸೀರೆ ಕೊಂಡ್ರುಪೆ ಎಂದು ಪಂಡದು ಪೋಪಿ ಹೋದ ಪುಣ್ಯ ಎಂಬಲ್ದಾನೆ ಪಂಬಳಿ ಇನಿ ಸೀರೆ ಕೊಂಡ್ರುಪೆ ಅಂತಂದು ಬಾಲ್ ಕುಸಿಟ್ಟು ಸೀರೆಗಳನ್ನು ಪೂರ ಇತ್ತಿನ ಅರಿಕೊಟೆ ಪೂರ ಕೊಂಡು ಪೊತ್ತಾದು ಇಪ್ಪಾಲು ಮಲ್ ಕಾಲಿ ಮೇಯ್ಟ್ ಇಪ್ಪಾಲು ಆತನ ಕೈ ಬರ್ಪಿ ಸೀರೆ ಕೊಂಡ್ರು ಜಾಯ ಆಡಿಗೆ ಬರೋಂದುಲ್ಲಿ ಬತ್ತು ಬಾಕ್ಲು ಬಿಡ್ತಾನೆ ಬಾಲು ಕೇನು ಬಾಲು ಕಂಡಿಡೆ ಕೈ ಬಾರ್ದು ಕೇನು ಬಾಲು ನಿಂಗೆ ಸೀರೆ ಕೊರ್ಲಿ ಎಂದು ಸೀರೆ ಕೊರ್ಲಿ ಅನ್ನೋದು ಏನು ಕೊಣ ತೀಜಿ ನನ್ಪಿ ಬಲ್ಲೆ ಬಾಕಲು ತೆಪ್ಪರೆ ಗೊತ್ತಿದ್ದೆ ಆತನ ఆయన ತಾರೆಟ್ಟಿನ ಮುಂಡಸ್ದೆತ್ತು ಗೊತ್ತಿಗೆ ನಾನು ತುತ್ತು ಬಾಕಲು ತೆಪ್ಪಲ ಅಂದ ಐಕ್ ಐನು ಮಾತ ಏಪಲ ನಮ್ಮ ಬೆರಳಿ ಐ ಕೊಂಡ್ರು ಬೇ ನಡೆದು ನಮ್ಮ ಇಲ್ಲಳಿತ ಗಲಸ್ತು ಕುಲಿಯರ ಬಳ್ಳಿ ಒಂದು ಅರ್ಥ ಆಯ್ತು ಕುಂಬುಡ ಕಂಡನ ಪುಗೆಲು ಮುಟ್ಟದು ಹೀಗೆ ಬರೀ ಕುಂಬುಡ ಕಂಡದು ಹೀಗೆ ಕುಂಬುಡ ಕಂಡನೆ ಏದಾನಂತಿ ಶೀತ ಕುಂಬುಡ ತುಂಬೊಂದು ಪೋಯಿ ಇಲ್ಲದಾಕ್ಲು ಬತ್ತುನ ಕುಂಬುಡ ಇಜ್ಜಿ ಅತನ ఆయన ಪಿರವರ್ದು ಪೋಯಿರು ಆಯ ಕುಂಬುಡ ಕೊಂಡು ಇಲ್ಲಲ್ಲಿ ದೀದಲ ಪಿರ ಬತ್ತಿ ಅವ್ರು ಆಕಳು ಬಂಡೇರಿ ಕುಂಬುಡ ಕಂಡನೆ ಎಂಕಲ ಒಂದು ಮೂರು ಕುಂಬುಡ ಇಜ್ಜಿ ಕುಂಬುಡ ಹೊಡಿತಾನೆ ಅತನ ತಿರ್ಗುದು ಪುಗೆಲುದು ಹೀಗೆ ಪುಗೆಳುತುನಾಗ ಆಯನೆ ಕಂಡದಿನ ಗೊತ್ತಾಂತ ಪುಗೆಳುತುನಾಗ ಆಯ್ತು ಬೊನ್ನೆ ಬರ್ತದ ಅಪ್ಪ ಆಯ ಕಂಡದನೆ ನಾಡು ಕುಂಬುಡ ಕಂಡನೆ ಪುಗೆಲು ತುಪ್ಪಿ ಎಂದು ತಿಳ್ತಾ ಗಾಯ್ಸ್ ಇಷ್ಟ ಆದಿತ್ತನ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಮುಖ ನಿಕ್ಲೆಡೆಲ್ಲ ಇಂಚಿನ ತುಳು ಪಾತ್ರೆಯಲ್ಲಿ ಇತ್ತನ ಕಮೆಂಟ್ ಇಡಬಲ್ಲೆ ನನ್ನದಾಯ್ತನ ಡೌಟ್ ಇತ್ತನ ಕಮೆಂಟ್ ಇಡಬಲ್ಲೆ ಬಾಯ್.